ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 20-11-23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕ್ಲೆ ಸದಾ ಆರೋಗ್ಯ ಸದಾ ಐಶ್ವರ್ಯವಂತರೇ ನಿಕುಲಿತ್ತೆ ಡೈರೆಕ್ಟ್ ನಿಖಿಲ್ನ ತನು ಮನ ಧನುನು ಇನ್ಸೂರ್ ಮಲ್ಪಲೆ. ಈ ಸಮಯಡೆ ಇಂಚಿನ ಬೇಹದ್ದದ ಇನ್ಸೂರೆನ್ಸ್ ಮಲ್ಪೊಡಾಪುಂಡು. ಪ್ರಶ್ನೆ: ಪರಸ್ಪರ ಒರಿಯಗೊರಿ ವಾಸ್ಮುತಿನ ಕನ ಒಂದು ಉನ್ನತಿನ ಪಡೆಯುವುದು. ಉತ್ತರ: ಪರಸ್ಪರ ಈ ಸ್ಮೃತಿನ ಕನತದು ಇತ್ತೆ ನಾಟಕ ಪೂರ್ಣಾಂಡ್ ಇಲ್ಲಗ ಪಿರತಿರ್ಗೋಡು ಈ ಪಾತ್ರನು ಮಸ್ತ್ ಸರಿ ಅಭಿನಯ ಮಲ್ತದೆ. ಇತ್ತೆ 84 ಜನ್ಮಲು ಪೂರ್ಣಾಂಡ್ ಇತ್ತೆ ಈ ಶರೀರ ಪನ್ಪನ ವಸ್ತ್ರನು ದೆತದು ಇಲ್ಲಗ ಪೋಪ ಇಂದು ನಿಕುಲು ಆತ್ಮಿಕ ಸಮಾಜ ಸೇವಕರನ ಸೇವೆಯಾದುಂಡು. ನಿಕುಲು ಆತ್ಮಿಕ ಸಮಾಜ ಸೇವಕರು ಮಾತೆರಗಳ ಇಂದು ಸಂದೇಶವನ್ನು ಕೊರ್ಪರು. ದೇಹ ಸಹಿತ ದೇಹದ ಮಾತ ಸಂಬಂಧನು ಮರೆತದು ಬಾಬಾ ಬೊಕ್ಕ ಇಲ್ಲುನು ನೆನಪು ಮಲ್ಪಲೆ. ಗೀತೆ: ಆಕಾಶ ಸಿಂಹಾಸನನು ಬುರ್ದು ಬಲ. ಓಂ ಶಾಂತಿ. ಅಲ್ಪ ಗೀತಾ ಪಾಠಶಾಲೆಲು ನಡತೊಂದುಪ್ಪುಂಡು ಅಲ್ಪ ವಿಶೇಷವಾದ ಇಂದೇನು ಪನ್ಪೇರು. ಭಗವದ್ಗೀತೆಯನ್ನು ತೆರಿಪವನಕಲು ಈ ಶ್ಲೋಕನು ಪನ್ಪೇರು. ಅಕ್ಲೆಗ್ ಎಂಕುಲು ಏರನ್ನು ಲೆತ್ತೊಂದುಲ್ಲ ಬಂದು ಗೊತ್ತುಜ್ಜಿ. ಇತ್ತೆ ಧರ್ಮಗ್ಲಾನಿದ ಸಮಯವಾದುಂಡು ಸುರುಕು ಪ್ರಾರ್ಥನೆ ಮಲ್ತದು ಐಡ್ದು ಬೊಕ್ಕ ಬಲೆ ಬಂದು ಲೆತ್ತೊಂದು ಬತ್ತದು ಗೀತಾ ಜ್ಞಾನನು ಪಂಡದು ಪನ್ಲೆ ದೇಪಂಡ ಪಾಪ ಮಸ್ತ್ ಹೆಚ್ಚಾದು ಬರ್ತುಂಡು. ಹಾ ಏಪ ಭಾರತದ ಜನಕುಲು ಪಾಪಾತ್ಮಾದುರ್ಲೆರೋ ದುಃಖಿಯಾದುಲ್ಲೆರೋ ಧರ್ಮಗ್ಲಾನಿ ಆದುಂಡೋ ಅಪಗ ಯಾನು ಬರ್ಪೆ ಬಂದು ಬಾಬಾ ಪನ್ಪೇರು. ಸ್ವರೂಪ ಪರಿವರ್ತನೆ ಮಲ್ತೊನೊಡಾಪುಂಡು ಅವಶ್ಯವಾದ ಮನುಷ್ಯನ ಶರೀರೊಡೆ ಬರ್ಪೆರು. ಮಾತ ಆತ್ಮದ ರೂಪ ಅಂತೂ ಪರಿವರ್ತನೆ ಆವೊಂದುಪ್ಪುಂಡು. ನಿಗುಲು ಆತ್ಮಲು ಮೂಲತಃ ನಿರಾಕಾರಿಯಾದುಲ್ಲರು. ಐದು ಬೊಕ್ಕ ಮುಲ್ಪ ಬತ್ತದು ಸಾಕಾರಿಯಾದುಲ್ಲರು. ಅಪಗ ಮನುಷ್ಯರಿಂದು ಪನೊನ್ವೆರು. ಇತ್ತೆ ಮನುಷ್ಯರು ಪಾಪಾತ್ಮ ಪತಿತಾಪುನ ಕಾರಣ ಯಾನು ಎನ್ನ ರೂಪನು ರಚನೆ ಮಲ್ತೊನೊಡಾಪುಂಡು. ಎಂಚ ನಿಗುಲು ನಿರಾಕಾರದು ಸಾಕಾರಿಯಾದುಲ್ಲರು. ಯಾನ್ಲ ಸಹ ಆವಡಾಪುಂಡು. ಈ ಪತಿತ ಪ್ರಪಂಚಡಂತೂ ಕೃಷ್ಣೆ ಬರ್ರ ಸಾಧ್ಯಜ್ಜಿ. ಕೃಷ್ಣೆ ಅಂತೂ ಸ್ವರ್ಗದ ಮಾಲೀಕಾದುರ್ಲೆ. ಕೃಷ್ಣನ ಗೀತೆನು ಪಂಡೆ ಪಂದು ತೆರೆಯುಣುವೆರು. ಅಂಡಗಿ ಕೃಷ್ಣ ಅಂತೂ ಈ ಪ್ರಪಂಚಡು ಬರ್ಪುಜಿ. ಕೃಷ್ಣನ ನಾಮ ರೂಪ ದೇಶ ಕಾಲ ಕರ್ಮ ಸಂಪೂರ್ಣವಾದ ಮಾತಲ ಬೇತೆಯಾದುಂಡು. ಇನ್ನೇನು ಬಾಬಾ ತೆರಿಪವಂದುಲ್ಲೇರು. ಕೃಷ್ಣಗಂತೂ ತನ್ನ ಅಪ್ಪ ಅಮ್ಮ ಉಲ್ಲೇರು. ಕೃಷ್ಣನು ತನ್ನ ಅಪ್ಪನ ಗರ್ಭೋಡು ತನ್ನ ರೂಪನು ರಚನೆ ಮಲ್ತೊಂದೇರು. ಯಾನಂತೂ ಗರ್ಭೋಡು ಬರ್ಪುಜಿ. ಎಂಕ್ ರಥ ಅಂತೂ ಅವಶ್ಯವಾದ ಬೋಡು. ಯಾನು ಮೇರ್ನ ಮಸ್ತ್ ಜನ್ಮದ ಅಂತಿಮದ ಜನ್ಮಡು ಪ್ರವೇಶ ಮಲ್ಪೆ. ಸುರೂತ ನಂಬರ್ಡಂತೂ ಶ್ರೀ ಕೃಷ್ಣ ಉಳ್ಳೆ. ಬೇರ್ನ ಮಸ್ತ್ ಜನ್ಮದ ಅಂತ್ಯದ ಜನ್ಮನೆ 84ನೇ ಜನ್ಮ. ಐನೆರ್ದವರ ಯಾನು ಬೇರ್ಡನೆ ಬರ್ಪೆ. ಬೇರು ತಮ್ಮ ಜನ್ಮದ ಬಗ್ಗೆ ತೆರಿಪೋಜಿರು ಅತ್ತನ ತೆರಿಯೊಂದಿಜಿರು. ಯಾನ್ ಎನ್ನ ಜನ್ಮನು ತೆರಿಯೊಂದಿಜಿ ಬಂದು ಶ್ರೀಕೃಷ್ಣ ಬಂದು ಪನ್ಪುಜಿರು. ಭಗವಂತೆ ಪನ್ಪೆರು. ಯಾನು ಏರಡಲ ಪ್ರವೇಶ ಮಲ್ಪೆನೋ ಆರು ಸಹ ಆರ್ನ ಜನ್ಮನು ತೆರಿಯೊಂದಿಜಿರು. ಯಾನು ತೆರಿಯೊಂದೆ ಕೃಷ್ಣನ ರಾಜಧಾನಿದ ಮಾಲೀಕ ಆದುಲ್ಲೆ. ಸತ್ಯಯುಗೊಟ್ಟು ಸೂರ್ಯವಂಶಿ ವಿಷ್ಣುಪುರಿದ ರಾಜ್ಯಪ್ಪುಂಡು. ಲಕ್ಷ್ಮೀ ನಾರಾಯಣರೆಗೆ ವಿಷ್ಣು ಬಂದು ಲೆಪ್ಪೊಡಾಪುಂಡು. ಓಲಾಂಡಲ ಭಾಷಣ ಮಲ್ಪುನಾಂಡಲ ಈತ್ ವಿಷಯ ಯಾವು ದಯಪಂಡ ಸ್ವಯಂ ಭಾರತವಾಸಿಲೆ ಮಹಿಮೆ ಮಲ್ಪಿರು. ಏಪ ಧರ್ಮ ಪ್ರಾಯಲೋಪಾಪುಂಡು ಅಪಗ ಕುಡ ಗೀತೆನು ಪನ್ಪೆ. ಅಪಗ ಕುಡ ಅವೇ ಧರ್ಮನು ಸ್ಥಾಪನೆ ಮಲ್ಪೊಡು. ಆ ಧರ್ಮದ ಮನುಷ್ಯನ್ಲ ಇಜ್ಜಿ ಪನ್ನಗ ಗೀತೆದ ಜ್ಞಾನ ಒಲ್ಪೊರ್ದು ಬತ್ತಂಡು ಬಾಬಾ ತೆರಿಪೇರು. ಸತ್ಯ ತ್ರೇತಯುಗೊಟ್ಟು ಶಾಸ್ತ್ರೋಳ್ಳ ಉಪ್ಪುಜಿ. ಇನ್ನು ಮಾತ ಭಕ್ತಿ ಮಾರ್ಗದ ಸಾಮಗ್ರಿಲ ಆದುಂಡು. ಭಕ್ತಿ ಮಾರ್ಗದ ಸಾಮಗ್ರಿದ ಮೂಲಕ ಏನನು ಏರ್ಲ ಮಿಲನ ಮಲ್ಪೆರೆ ಆಪುಜಿ. ಐನೇರ್ದವರ ಯಾನೆ ಬರೋಡಾಪುಂಡು. ಯಾನೆ ಬತ್ತದು ಮಾತೆರೆಗಳ ಮುಕ್ತಿದ ಮೂಲಕ ಜೀವನ್ ಮುಕ್ತಿನು ಕೊರ್ಪೆ. ಮಾತೆರ್ಲ ಪಿರ ತಿರ್ಗೊಡಾಪುಂಡು. ಮುಕ್ತಿಗು ಪೋದು ಐದು ಬೊಕ್ಕ ಸ್ವರ್ಗೊಡು ಬರೋಡಾಪುಂಡು. ಮುಕ್ತಿಗು ಪೋದು ಐದು ಬೊಕ್ಕ ಜೀವನ್ ಮುಕ್ತಿಡು ಬರೋಡು. ಐನೇರ್ದವರ ಬಾಬಾ ಪನ್ಪೆರು ಒಂಜಿ ಸೆಕೆಂಡ್ ಜೀವನ್ ಮುಕ್ತಿ ತಿಕ್ಕುಂಡು. ಗೃಹಸ್ಥ ವ್ಯವಹಾರಡಿತದು ಒಂಜಿ ಸೆಕೆಂಡ್ ಜೀವನ್ ಮುಕ್ತಿ ಬಂದು ಗಾಯನ ಉಂಡು. ಪಂಡ ದುಃಖ ರಹಿತ ಸನ್ಯಾಸಿಲಂತೂ ಜೀವನ್ ಮುಕ್ತಾದ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಆರು ಜೀವನ ಮುಕ್ತಿನು ಅತೊನ್ಲ ಇಜ್ಜಿ. ಈ ಸನ್ಯಾಸಿಲ್ನ ಧರ್ಮಲ ಸತ್ಯಗೊಟ್ಟು ಉಪ್ಪುಜಿ. ಸನ್ಯಾಸಿಲ್ನ ಧರ್ಮ ಅಂತೂ ಐದು ಬೊಕ್ಕ ಬರ್ಪುಂಡು. ಇಸ್ಲಾಮಿ ಬೌದ್ಧ ಧರ್ಮ ಇಂಚಿನವು ಸತ್ಯಗೊಟ್ಟು ಬರ್ಪುಜಿ.
ಇತ್ತೆ ಮಾತಾ ಧರ್ಮಲಿತ್ತದು ದೇವತಾ ಧರ್ಮ ಇಜ್ಜಂದ್ ಲೆಕ್ಕ ಆತಂಡು. ದೇವತಾ ಧರ್ಮದಕುಲೆ ಬೇತೆ ಧರ್ಮೋಡು ಪಿದರ್ದು ಪೋತೆರು. ತಮ್ಮ ಧರ್ಮೋಡು ತೆರಿ ಹೊಂದಿಜೇರು. ಏರ್ಲ ಅಕ್ಲಿನ ದೇವತಾ ಧರ್ಮದಕ್ಲೊಂದು ಒತ್ತೊನುಜೇರು. ಜೈ ಹಿಂದ್ ಪಂದು ಪನ್ಪೇರು. ಅಕುಲಂತು ಅಪ್ಪತ್ತು ಭಾರತಗು ಜಯ ಭಾರತಗು ಸೋಲು ಏಪ ಆಪುಂಡು ಪಂದು ಏರ್ಲ ತೆರಿ ಹೊಂದಿಜೇರು. ಏಪ ರಾಜ್ಯ ಭಾಗ್ಯ ತಿಕ್ಕುಂಡು ಅಪಗ ಭಾರತಗು ಜಯ ಆಪುಂಡು. ಅಪಗ ಪರತ್ತು ಪ್ರಪಂಚದ ವಿನಾಶಲ ಆಪುಂಡು. ರಾವಣನು ಸೋಪೆ ರಾಮ ವಿಜಯಾದ ಮಲ್ಪೇರು. ಜಯ ಭಾರತ ಪಂದು ಪನ್ಪೇರು. ಜೈ ಹಿಂದತ್ ಅಕ್ಷರನು ಬದಲಾವಣೆ ಮಲ್ತು ಬುಡ್ತೇರು. ಗೀತೆದ ಅಕ್ಷರವಂತು ಮಸ್ತ್ ಎಡ್ಡೆಂಡು. ಭಗವಂತೆ ಶ್ರೇಷ್ಠಾತಿ ಶ್ರೇಷ್ಠ ಆದುಲ್ಲೇರು. ಬಾಬಾ ಎಂಕ್ ಏರ್ಲ ಅಪ್ಪ ಅಮ್ಮಲು ಇಜ್ಜಿ ಪಂಡು ಪನ್ಪೇರು. ಯಾನ್ ಎನ್ನ ರೂಪನು ಯಾನೇ ಮಲ್ತೊನ್ನೋಡಾಪುಂಡು. ಯಾನ್ ಬೇರಡ ಬ್ರಹ್ಮಡ ಪ್ರವೇಶ ಮಲ್ಪೆ ಕೃಷ್ಣಗ್ ಅಪ್ಪೆ ಜನ್ಮ ಕೊರ್ಪೇರು. ಯಾನ್ ರಚಯಿತ ಆದುಲ್ಲೆ. ನಾಟಕದ ಅನುಸಾರವಾದಿ ಭಕ್ತಿ ಮಾರ್ಗಗಾದ ಮಾತ ಶಾಸ್ತ್ರಗಳು ಮಲ್ತುದುಂಡು. ಈ ಗೀತಾ ಭಾಗವತ ಮಾತಲ ದೇವತಾ ಧರ್ಮನು ದ ಕುರಿ ಸಲುವಾದ ಅತನ ಐತ ಬಗ್ಗೆ ಮಲ್ಪೋಡಾಪುಂಡು. ಬಾಬಾ ಏಪ ದೇವಿ ದೇವತಾ ಧರ್ಮನು ಸ್ಥಾಪನೆ ಮಲ್ಪೇರೋ ಅವು ಇನಿ ಕಳೆದು ಪೋತುಂಡು. ಕೂಡ ಭವಿಷ್ಯಡು ಬರ್ಪುಂಡು. ಆದಿ ಮಧ್ಯ ಅಂತ್ಯನು ಪಾಸ್ಟ್ ಪ್ರೆಸೆಂಟ್ ಫ್ಯೂಚರ್ ಪಂದು ಪನ್ಪೇರು. ಇಂದೆಟ್ ಆದಿ ಮಧ್ಯ ಅಂತ್ಯದ ಅರ್ಥನೆ ಬೇತೆಯಾದುಂಡು. ಓವು ಕಳೆದು ಪೋಪುಂಡು ಅವೇ ಕೂಡ ವರ್ತಮಾನಡು ನಡಪುಂಡು. ವಾ ಪಿರವುದ ಕಥೆಕ್ಲೇನ್ ಪನ್ಪೇರು ಅವು ಭವಿಷ್ಯಡು ಪುನರಾವರ್ತನೆ ಆಪುಂಡು. ಮನುಷ್ಯರಿ ಪಾತೆರುನು ತೆರಿ ಹೊಂದಿಜೇರು. ಓವು ಕಳೆದು ಪೋಪುಂಡು ಐನ್ ಬಾಬಾ ವರ್ತಮಾನೋಡು ಪನ್ಪೇರು. ಐದು ಬೊಕ್ಕ ಭವಿಷ್ಯಡು ಪುನರಾವರ್ತನೆ ಆಪುಂಡು. ಇನ್ನು ಮಾತಲ ಮಸ್ತ್ ತೆರಿವುನಂಚಿನ ಪಾತೆರಾದುಂಡು. ಇಂದೆ ಕಾದು ಬುದ್ಧಿ ಮಸ್ತ್ ಸ್ವಚ್ಛ ಆದುಪ್ಪೊಡು. ಓಡ್ಯಾಂಡಲ ನಿಕ್ಲೇನು ಭಾಷಣ ಮಲ್ಪರೆ ಲೆತ್ತೆರಡ ನಿಕುಲು ಪೋದು ಮಲ್ಪೊಡು. ಜೋಕುಲು ಬಾಬನ ಶೋ ಮಲ್ಪೊಡು. ಜೋಕುಲು ಎಂಕಲ್ನ ಅಪ್ಪ ಏರು ಪಂದು ತೆರಿಪೇರು. ಬಾಬಾ ಅವಶ್ಯವಾದ ಉಪ್ಪೊಡು. ಇಜ್ಜಿ ಪಂಡಿತ್ತನ ಆಸ್ತಿನಿ ಎಂಚೆದ್ದೆತುನರು. ನಿಕುಲು ಮಸ್ತ್ ಶ್ರೇಷ್ಠಾತಿ ಶ್ರೇಷ್ಠ ಆದುಲ್ಲರು. ಆಂಡಲ ಮಲ್ಲ ವ್ಯಕ್ತಿಲೆಗೆ ಗೌರವ ಕೊರಡಾಪುಂಡು. ನಿಕುಲು ಮಾತೆರ್ಲ ಬಾಬನ ಪರಿಚಯನ ಕೊರಡು. ಮಾತೆರ್ಲ ಪರಂಪಿತ ಪರಮಾತ್ಮನ ಲೆಪ್ಪೇರು. ಪ್ರಾರ್ಥನೆ ಮಲ್ಪೇರು. ಓ ಗಾಡ್ ಫಾದರ್ ಬಲೆ ಪಂಡು ಆಂಡ ಆರು ನಿಕುಲು ಶಿವಬಾಬನ ಮಹಿಮೆನ್ಲ ಮಲ್ಪೊಡು. ಶ್ರೀಕೃಷ್ಣನ ಮಹಿಮೆನು ಮಲ್ಪೊಡು. ಭಾರತದ ಮಹಿಮೆನ್ಲ ಮಲ್ಪೊಡು. ಭಾರತ ಶಿವಾಲಯ ಸ್ವರ್ಗವಾದಿತ್ತಂಡು. 5,000 ವರ್ಷದ ಪಿರವುಡು ದೇವಿ ದೇವತೆಗಳ ರಾಜ್ಯ ಇತ್ತಂಡು. ಐನು ಏರು ಸ್ಥಾಪನೆ ಮಲ್ತೇರು. ಅವಶ್ಯವಾದ ಶ್ರೇಷ್ಠಾತಿ ಶ್ರೇಷ್ಠ ಭಗವಂತನೇ ಮಲ್ಪೊಡು. ಶ್ರೇಷ್ಠಾತಿ ಶ್ರೇಷ್ಠ ಪರಂಪಿತ ಪರಮಾತ್ಮನೇ ಶಿವಾಯ ನಮಃ ಆದುಲ್ಲೇರು. ಶಿವ ಜಯಂತಿನ ಭಾರತವಾಸಿಲು ಆಚರಣೆ ಮಲ್ಪೇರು. ಅಂಡ ಶಿವ ಏಪ ಬೈದೇರು. ಇಂದು ಏರಿಗಳ ಗೊತ್ತಿಜ್ಜಿ ಅವಶ್ಯವಾದ ಸ್ವರ್ಗೊಡ್ದುಲ ಸುರುಕು ಸಂಗಮೆಗೊಟ್ಟು ಬತ್ತುದುಪ್ಪು ಪನ್ಪೇರು. ಕಲ್ಪದ ಸಂಗಮ ಯುಗ ಯುಗೆಟ್ಲ ಬರ್ಪೆ. ಆಂಡ ಪ್ರತಿ ಯುಗೊಟ್ಲ ಅತ್ತು ಒಂಚಿ ವೇಳೆ ಪ್ರತಿ ಯುಗ ಪಂಡುಂಡಲ 4 ಅವತಾರುಲೆ ಆದುಪ್ಪೊಡತ್ತೆ. ಆಂಡ ಮನುಷ್ಯರು ಎತ್ತೊಂಚಿ ಅವತಾರನು ತೊಜಿಪದಿರು. ಶ್ರೇಷ್ಠಾತಿ ಶ್ರೇಷ್ಠ ಬಾಬನೆ ಆದುಲ್ಲೇರು. ಆರೇ ಸ್ವರ್ಗನು ರಚನೆ ಮಲ್ಪೇರು. ಭಾರತನೇ ಸ್ವರ್ಗವಾದಿತ್ತಂಡು ನಿರ್ವಿಕಾರಿಯಾದಿತ್ತು. ಆಯ್ನಿರದವರ ಈ ಪ್ರಶ್ನೆ ಲಕ್ಕುಜಿ ಅಲ್ಪ ಜೋಕುಲ್ನ ಜನ್ಮ ಎಂಚಾಪುಂಡು. ಅಲ್ಪದ ರೀತಿ ಪದ್ಧತಿಗೆ ಅನುಗುಣವಾದ ನಡಪುಂಡು. ನಿಕುಲು ದಯಗೆ ಚಿಂತೆ ಮಲ್ಪರು. ಸುರುಕು ನಿಕುಲು ಬಾಬನು ತೆರಿಯುನ್ಲೆ. ಸತ್ಯ ಯುಗೊಟ್ಟು ಆತ್ಮದ ಜ್ಞಾನ ಒಪ್ಪುಂಡು. ಯಾನ ಆತ್ಮ ಒಂಜಿ ಶರೀರನು ಬುಡ್ದು ನನಂಜೆನು ದೇತೊನೊಯೆ. ಬುಲಿಪುನ ಪಾತೆರಿಜ್ಜಿ ಅಲ್ಪ ಏಪಲ ಅಕಾಲ ಮೃತ್ಯು ಆದುಪ್ಪುಜಿ. ಖುಷಿರ್ದು ಶರೀರನು ಬುಡ್ಪೇರು. ಆಯ್ನಿರ್ದವರ ಬಾಬಾ ತಿರಿಪೇರು. ಯಾನು ಎಂಚ ರೂಪ ಪರಿವರ್ತನೆ ಮಲ್ತೊಂದು ಬರ್ಪೆ ಪಂಡು. ಕೃಷ್ಣಗೆ ಈ ರೀತಿ ಪನ್ಪುಜೇರು. ಕೃಷ್ಣ ಅಂತೂ ಗರ್ಭೋರ್ದು ಜನ್ಮ ಪಡೆಪೆ. ಬ್ರಹ್ಮ ವಿಷ್ಣು ಶಂಕರರು ಸೂಕ್ಷ್ಮತನ ವಾಸಿಯಾದುಲ್ಲೇರು. ಪ್ರಜಾಪಿತ ಅವಶ್ಯವಾದ ಮುಲ್ಪೊಪ್ಪೊಡು. ಎಂಕುಲು ಆರ್ನ ಸಂತಾನಾದುಲ್ಲ. ಆ ನಿರಾಕಾರ ಬಾಬಾ ಅವಿನಾಶಿಯಾದುಲ್ಲೇರು. ಎಂಕುಲು ಆತ್ಮಲ್ಲ ಅವಿನಾಶಿಯಾದುಲ್ಲ. ಆಂಡ ಎಂಕುಲು ಅವಶ್ಯವಾದ ಪುನರ್ಜನ್ಮೋಡು ಬರೋಡು. ಈ ಡ್ರಾಮಾ ಮಲ್ತದುಂಡು. ಕೂಡ ಬತ್ತದು ಗೀತಾ ಜ್ಞಾನನು ಪನ್ಲೆ ಪಂದು ಪನ್ಪೇರು. ಅವಶ್ಯವಾದ ಮಾತೆರ್ಲ ಚಕ್ರೋಡು ಬತ್ತದು ಪೋದುಪ್ಪೊಡು. ಬಾಬಾ ಬತ್ತದು ಪೋಪುನ ಕಾರಣ ಕುಡ ಬೈದೇರು. ಕುಡ ಬತ್ತದು ಗೀತೆಯನ್ನು ತೆರಿಪವೆ ಪಂದು ಪನ್ಪೇರು. ಏ ಪತಿತ ಪಾವನ ಬಲೆ ಪಂದು ಲೆಪ್ಪೇರು. ಆಯ್ನಿರ್ದವರ ಇಂದು ಅವಶ್ಯವಾದ ಪತಿತ ಪ್ರಪಂಚವಾದುಂಡು. ಮಾತೆರ್ಲ ಪತಿತಾಪನ ಕಾರಣ ಪಾಪನು ಕಲೆ ಉಂಡ್ರೆ ಗಂಗಾ ಸ್ನಾನನು ಮಲ್ಪೇರು. ಸ್ವರ್ಗೊಡು ಭಾರತನೇ ಎತ್ತುಂಡು. ಭಾರತ ಶ್ರೇಷ್ಠ ಅವಿನಾಶಿ ಖಂಡ. ಮಾತೆರ್ನಲ ತೀರ್ಥ ಸ್ಥಾನವಾದುಂಡು.
ಮಾತ ಮನುಷ್ಯರು ಪತಿತಾದುಲ್ಲೆರು ಮಾತೆರೆಗ್ಲ ಜೀವನ್ಮುಕ್ತಿನ ಕೊರ್ಪುನಂಚಿನಾರು ಬಾಬಾದುಲ್ಲೆರು ಅವಶ್ಯವಾದ ಈ ತೊಂಜಿ ಮಲ್ಲ ಸೇವೆನು ಮಲ್ಪುನಂಚಿನಕಲ ಮಹಿಮೆ ಮಲ್ಪೊಡಾಪುಂಡು. ಭಾರತ ಅವಿನಾಶಿ ಬಾಬಾ ಜನ್ಮಸ್ಥಾನವಾದುಂಡು. ಆರೆ ಮಾತೆರಲ ಪಾವನ ಮಲ್ಪುನಾರಾದುಲ್ಲೆರು. ಬಾಬಾ ತಮ್ಮ ಜನ್ಮಸ್ಥಾನವನ್ನು ಬುಡ್ದು ಬೇತೆ ಓಡೆಗ್ಲ ಪೋಪುಜೇರು. ಐನೇ ಬಾಬಾ ಕುಳುದು ಯಾನ ಎಂಚ ರೂಪ ಧಾರಣೆ ಮಲ್ಪುನಿ ಮಲ್ತದು ಬರ್ಪೆ ಬಂದು ತೆರಿಪುವೆರು. ಮಾತಲ ಧಾರಣೆದ ಮಿತ್ತು ಆಧಾರಿತವಾದುಂಡು. ಧಾರಣೆಗೆ ಅನುಗುಣವಾದ ನಿಕುಲು ಜೋಕುಲ್ನ ಪದವಿ ಉಂಡು. ಮಾತೆರ್ಲ ಪನ್ಪುನವು ಒಂಜೆ ರೀತಿ ಪೂಜಿ ಒಂಜಿ ವೇಳೆ ಕನಕ್ಗೆ ಪಂಡ ಕಟ್ಟಿಗೆದ ಮುರುಳಿನ ಪಂಡಲ ಸಹ ಅವೇ ರೀತಿಯಾದ ಆದು ಪೂಜಿ ಪ್ರತಿಯೊರಿನ ಪಾತ್ರಲ ಬೇತೆ ಬೇತೆ ಆದುಂಡು. ಈತ್ ಮಸ್ತ್ ಸೂಕ್ಷ್ಮವಾದ ಆತ್ಮೋಡು ಏ ತೊಂಜಿ ಮಲ್ಲ ಪಾತ್ರ ಉಂಡು. ಪರಮಾತ್ಮೆಲ ಸಹ ಯಾನು ಪಾತ್ರಧಾರಿ ಪಂದು ಪನ್ಪೆರು. ಏಪ ಧರ್ಮಗ್ಲಾನಿ ಆಪುಂಡು ಅಪಗ ಯಾನು ಬರ್ಪೆ ಭಕ್ತಿ ಮಾರ್ಗೋಡ್ಲ ಯಾನು ಕೊರ್ಪೆ ಈಶ್ವರಾರ್ಥ ದಾನ ಪುಣ್ಯ ಮಲ್ಪುನಕ್ಲೆಗೆ ಈಶ್ವರನೇ ಫಲ ಕೊರ್ಪೆರು. ಮಾತೆರ್ಲ ತಮ್ಮ ಇನ್ಸುರು ಮಲ್ತೊನ್ವೆರು. ಇಂದೆತ್ತ ಫಲ ದುಂಬುದ ಜನ್ಮೊಡು ತಿಕ್ಕುನು ಪಂದು ತೆರುವೆರು. ನಿಕ್ಲು 21 ಜನ್ಮಗಾದ ಇನ್ಸೂರು ಮಲ್ಪರು. ಅವು ಹದ್ದದ ಇನ್ಸು ಇನ್ಫೆಕ್ಟ್ ಆದುಂಡು. ಬೊಕ್ಕ ಇದು ಬೇಹದ್ದದ ಇನ್ಸೂರೆನ್ಸ್ ಡೈರೆಕ್ಟ್ ಆದುಂಡು. ಅವು ಹದ್ದದ ಇನ್ಸೂರೆನ್ಸ್ ಇಂಡೈರೆಕ್ಟ್ ಆದುಂಡು. ಬೊಕ್ಕ ಇಂದು ಬೇಹದ್ದದ ಇನ್ಸೂರೆನ್ಸ್ ಡೈರೆಕ್ಟ್ ಆದುಂಡು. ನಿಕ್ಲು ತನು ಮನ ಧನರ್ದು ಇನ್ಸೂರು ಮಲ್ತೊನರು. ಐರ್ದು ಬೊಕ್ಕ ಅಪಾರವಾಯಿನ ಧನ ಸಂಪತ್ತನ್ನು ಪಡೆಪರು. ಸದಾ ಆರೋಗ್ಯವಂತರು ಐಶ್ವರ್ಯವಂತರು ಆಪರು. ನಿಕ್ಲು ಡೈರೆಕ್ಟ್ ಇನ್ಸೂರೆನ್ಸ್ ಮಲ್ತೊಂದರು. ಮನುಷ್ಯರು ಈಶ್ವರ ಅರ್ಥ ದಾನ ಮಲ್ಪೆರು. ಈಶ್ವರನೇ ಕೊರ್ಪೆ ಪಂದು ತೆರಿವೆರು. ಆಂಡ ಆರು ಎಂಚ ಕೊರ್ಪೆರು ಪಂದು ತೆರಿಯೊಂದಿಸಿರು. ಮಾತೆಲ್ಲ ಈಶ್ವರನೇ ಕೊರ್ಪೆರು ಸಂತಾನಲ್ಲ ಈಶ್ವರನೇ ಕೊರ್ಪೆರು ಪಂದು ಮನುಷ್ಯರು ತೆರಿವೆರು. ಕುರಿ ಬೊಕ್ಕ ಅವಶ್ಯವಾದ ತೆತ್ತೊನೊಡತ್ತೆ ನಿಕುಲು ಮಾತೆಲ್ಲ ಅವಶ್ಯವಾದ ಶರೀರ ಬುಡುಡು. ನಿಕುಲ್ನ ಜೊತೆಟು ಎಂಚಿನಲ್ಲ ಬರ್ಪುಜಿ. ಈ ಶರೀರರ ಮುಲ್ಪನೆ ಸಮಾಪ್ತಿಯಾದ ಬುಡ್ಪುಂಡು. ಆಯ್ನೆರ್ದವರ ಇತ್ತೆ ಇಂಚಿನ ಇನ್ಸೂರು ಮಲ್ತೊನ್ಲೆ 5 ಬೊಕ್ಕ 21 ಜನ್ಮ ಮುಟ್ಟಲ ಇನ್ಸೂರು ಆದು ಬುಡ್ಪುಂಡು. ಇನ್ಸೂರು ಮಲ್ತದು ಸೇವೆ ಮಲ್ಪಂದೆ ಪುನಗ ಮುಲ್ಪನೆ ತಿಂದುದು ಮುಲ್ಪನೆ ಖಾಲಿ ಆದು ಬುಡ್ಪುಂಡು. ಆಯ್ನೆರ್ದವರ ಸೇವೆ ಮಲ್ಪೊಡು. ನಿಕ್ಲಿಗಾದ ಖರ್ಚು ಸಹ ಆಪುಂಡತ್ತೆ. ಇನ್ಸೂರು ಮಲ್ತದು ಸೇವೆ ಮಲ್ಪಂದೆ ತಿನ್ಪುನೆರ್ದವರ ಇಂಚಿನಲ್ಲ ತಿಕ್ಕುಜಿ. ಏಪ ಸೇವೆ ಮಲ್ಪರು ಅಪಗ ಶ್ರೇಷ್ಠ ಪದವಿ ತಿಕ್ಕುಂಡು. ಏತು ಹೆಚ್ಚು ಸೇವೆ ಮಲ್ಪರು ಆತು ಶ್ರೇಷ್ಠ ಪದವಿ ತಿಕ್ಕುಂಡು. ಕಡಿಮೆ ಸೇವೆ ಮಲ್ತರಡ ಕಡಿಮೆ ತಿಕ್ಕುಂಡು. ಸರ್ಕಾರದ ಸಮಾಜ ಸೇವಕರಡ್ಲ ನಂಬರ್ 1 ಉಪ್ಪೇರು. ಅಕ್ಲೆಡ್ಲ ಮಲ್ಲ ಮಲ್ಲ ಮುಖ್ಯಸ್ಥರು ಉಪ್ಪೇರು. ಮಸ್ತ್ ರೀತಿದ ಸಮಾಜ ಸೇವಕರು ಉಪ್ಪೇರು. ಅಕ್ಲು ಶಾರೀರಿಕ ಸೇವಕರು ಅಂಡ ನಿಕುಲು ಆತ್ಮಿಕ ಸೇವಕರು. ಪ್ರತಿ ಒರಿಯನ್ಲ ನಿಕುಲು ಯಾತ್ರಿಕಾದು ಮಲ್ಪರು. ಇಂದು ಬಾಬನಗೈ ತಲುಪುನಂಚಿನ ಆತ್ಮಿಕ ಯಾತ್ರೆಯಾದುಂಡು. ಬಾಬಾ ಪನ್ಪೆರು ದೇಹ ಸಹಿತ ದೇಹದ ಮಾತ ಸಂಬಂಧನು ಬೊಕ್ಕ ಗುರು ಗೋಸ ಇಂಚಿನಕ್ಲೆನು ಬುಡ್ಲೆ ಏನನ್ನು ಒರಿಯನ್ ನೆನಪು ಮಲ್ಪಲೆ ಪರಂಪಿತ ಪರಮಾತ್ಮ ನಿರಾಕಾರ ಆದುಲ್ಲೆರು. ಆರು ಸಾಕಾರ ರೂಪವನ್ನು ಧಾರಣೆ ಮಲ್ಪಲೆ ಬಂದು ತೆರಿಪವೆರು. ಯಾನು ಲೋನು ದೆತೊನುವೆ ಪ್ರಕೃತಿದ ಆಧಾರನು ದೆತೊನುವೆಂದೆ ಪಂದು ಪನ್ಪೆರು. ನಿಕುಲ್ಲ ಸಹ ಅಶರೀರಿಯಾದ ಬತ್ತರು. ಇತ್ತೆ ಕೂಡ ಮಾತೆರ್ಲ ಇಲ್ಲಗ ಪಿರ ತಿರುಗೊಡಾಪುಂಡು. ಸಾವು ಎದುರುಡು ಉಂತುದುಂಡು ಪಂದು ಮಾತ ಧರ್ಮದಕ್ಲೆಗ್ಲ ಪನ್ಪೆರು. ಯಾದವ ಕೌರವೆರು ಮಾತೆರ್ಲ ಸಮಾಪ್ತಿಯಾಪೆರು. ಬಾಕಿ ಪಾಂಡವೆರು ಬತ್ತದು ರಾಜ್ಯ ಮಲ್ಪೆರು. ಇತ್ತೆ ಗೀತೆದ ಯುಗ ಪುನರಾವರ್ತನೆ ಆಪುಂಡು. ಪರತ್ ಪ್ರಪಂಚದ ವಿನಾಶ ಆವಡಾಪುಂಡು. 84 ಜನ್ಮನು ದೆತೊಂದು ತಿರ್ತೊಂದು ಪರತಾದು ಬಿಡ್ತುಂಡು. 84 ಜನ್ಮಲು ಮುಗ್ಗಿಂಡು. ನಾಟಕ ಪೂರ್ಣಾಂಡು. ಇತ್ತೆ ಈ ಶರೀರನು ಬುರ್ದು ಇಲ್ಲಗ ತಿರುಗೋಡಾಪುಂಡು. ಪರಸ್ಪರ ಒರಿಯಗುರು ಇತ್ತೆ ಇಲ್ಲಗ ತಿರುಗೋಡ ಪನ್ಪುನ ಸ್ಮೃತಿನ ಕನತು ಕೊರ್ಲಿ. ಈ 84 ಜನ್ಮದ ಪಾತ್ರನು ಮಸ್ತ್ ಸರಿ ಮಲ್ತದ. ಈ ನಾಟಕ ಅನಾದಿಯಾದ ಮಲ್ತದರು. ಏರೇರು ವಾ ಧರ್ಮದಕ್ಲಾದುಲ್ಲೆ ರಾಕುಲು ತಮ್ಮ ವಿಭಾಗವು ಪಿರ ತಿರುಗೋಡು. ವಾ ದೇವಿ ದೇವತ ಧರ್ಮ ಪ್ರಾಯಲೋಪ ಆದು ಬಿಡ್ತುಂಡೋ ಐಕಾದು ದೈ ಪಂಡ ಸಸಿ ನಾಟಿ ನಡಪುಂಡು. ಏರು ಪೂವಾದುಲ್ಲೆರೋ ಆಕುಲು ಬತ್ತು ಬಿಡ್ಪೇರು. ಎಡ್ಡೆಡ್ಡೆ ಪೂಕುಲು ಬರ್ಪೇರು. ಅಂಡ ಮಾಯರ್ದು ಬಿರುಗಾಳಿಗೆ ಬೂರ್ದು ಬಿಡ್ಪೇರು. 5 ಬೊಕ್ಕ ಜ್ಞಾನದ ಸಂಜೀವಿನಿ ತಿಕ್ಕಿನಾಗ ಜಾಗೃತ ಆಪೇರು. ಬಾಬಾ ಪನ್ಪೆರು ನಿಕುಲು ಶಾಸ್ತ್ರ ಓದೊಂದು ಬೈದರು. ಅವಶ್ಯವಾದ ಮುಕ್ಳಿಗುಲ ಗುರುಕುಲುಲ್ಲೆರು. ಗುರುಕುಲ್ನ ಸಹಿತ ಮಾತೆರ್ನ ಸದ್ಗತಿ ಮಲ್ಪನಂಚಿನಾರು ಯಾನು ಒರಿಯ ಅದುಲ್ಲೆ ಪಂದು ಬಾಬಾ ಪನ್ಪೆರು. ಒಂಜಿ ಸೆಕೆಂಡ್ ಮುಕ್ತಿ ಜೀವನ್ಮುಕ್ತಿ ರಾಜರಾಣಿ ಪನ್ನಗ ಪ್ರವೃತ್ತಿ ಮಾರ್ಗದ ಆದು ಬಿಡ್ತುಂಡು. ಅವು ನಿರ್ವಿಕಾರಿ ಪ್ರವೃತ್ತಿ ಮಾರ್ಗವಾದಿತ್ತಂದು ಇತ್ತೆ ಸಂಪೂರ್ಣ ವಿಕಾರಿಯಾದುಂಡು. ಅಲ್ಪ ರಾವಣನ ರಾಜ್ಯ ಪೂಜಿ. ರಾವಣ ರಾಜ್ಯ ಅರ್ಧ ಕಲ್ಪೊಡ್ದು ಶುರು ಆದುಪ್ಪುಂಡು. ಭಾರತ ವಾಸಿಲೆ ರಾವಣರ್ದು ಸೋಪುರು.
ಊರಿನ ಧರ್ಮದಕಲು ಮಾತೆರ್ಲ ತಮ್ಮ ತಮ್ಮ ಸಮಯಡು ಸತೋ ರಜೋ ತಮೋನು ಪಾರು ಮಲ್ತು ಬರ್ಪೆರು. ಸುರುಕು ಸುಕ್ಕೊಟ್ಟು ಐದು ಬೊಕ್ಕ ದುಕ್ಕುಡು ಬರ್ಪೆರು. ಮುಕ್ತಿರ್ದು ಬೊಕ್ಕ ಜೀವನ್ಮುಕ್ತಿ ಇತುದೇ ಉಪ್ಪುಂಡು. ಈ ಸಮಯಡು ಮಾತೆರ್ಲ ತಮೋ ಪ್ರಧಾನ ನಿಸ್ಸಾರ ಸ್ಥಿತಿಟುಲ್ಲೆರು. ಪ್ರತಿಯೊಂಜಿ ಆತ್ಮ ಒಂಜಿ ಶರೀರನು ಬುಡ್ದು ಕುಡಂಜಿ ಪೊಸ ಶರೀರ ಒಂದೇತೊಂಡು. ಬಾಬಾ ಪನ್ಪೆರು ಯಾನು ಜನನ ಮರಣುಡು ಬರ್ಪುಜಿ. ಎಂಕ್ ಏರ್ಲ ಅಪ್ಪೊಪ್ಪೆರೆ ಸಾಧ್ಯಜ್ಜಿ. ಬೇತಕ್ಲಿಗೆ ಮಾತೆರೆಗ್ಲ ಅಪ್ಪೊಲ್ಲೆರು. ಕೃಷ್ಣನ ಜನ್ಮಲ ಸಹ ಅಪ್ಪೆನ ಗರ್ಭೊಡ್ದಾಪುಂಡು. ಇಂದುವೆ ಬ್ರಹ್ಮ ಏಪ ರಾಜ್ಯನು ದೇತೊನೆರೋ ಅಪಗ ಗರ್ಭೊಡ್ದು ಜನ್ಮನು ದೇತೊನೆರು. ಬೇರೆ ಪರತೆರ್ದು ಪೊಸತ್ ಆವಡು. ಬೇರೆ 84 ಜನ್ಮದ ಪರತಾದುಲ್ಲೆರು. ಈ ಪಾತೆರಳು ಕಷ್ಟರ್ದು ಕೆಲವರಿಗೆ ಯಥಾರ್ಥವಾದ ಬುದ್ಧಿಡುಕುಲ್ಲುಂಡು ಬೊಕ್ಕ ನಶೆ ಇರುಂಡು. ಇಂದು ಜ್ಞಾನ ಕಸ್ತೂರಿ ಸುವಾಸನೆಯಾದುಂಡು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನಂಚಿನ ಜೋಕುಲಿಗು ಪ್ರೀತಿದ ಮಾತಾಪಿತಾ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮಿಕ ಜೋಕುಲಿಗು ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಗು ಆತ್ಮಿಕ ಜೋಕುಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಆತ್ಮಿಕ ಸಮಾಜ ಸೇವಕರಾದ ಮಾತೆರೆಗ್ಲ ಆತ್ಮಿಕ ಯಾತ್ರೆನ ಕಲ್ಪೊಡಾಪುಂಡು. ತಮ್ಮ ದೇವಿ ದೇವತಾ ಧರ್ಮದ ಸಸಿ ನಾಟಿ ಮಲ್ಪೊಡು. ತಮ್ಮ ಸ್ವಚ್ಛ ಬುದ್ಧಿರ್ದು ಬಾಬನ ಶೋ ಮಲ್ಪೊಡು. ಸುರುಕು ಸ್ವಯಂಡು ಧಾರಣೆ ಮಲ್ಪಲೆ 5 ಬೊಕ್ಕ ಬೇತಕ್ಲಿಗೆ ಪನೋಡು. ವರದಾನ ವಾಚ ಜೊತೆಟು ಮನಸ್ಸುದ ಮೂಲಕ ಶಕ್ತಿಶಾಲಿ ಸೇವೆ ಮಲ್ಪನಂಚಿನ ಸಹಜ ಸಫಲತಾ ಮೂರ್ತಿ ಭವ. ಎಂಚ ವಾಚಾದ ಸೇವೆರ್ದು ಸದಾ ಬ್ಯುಸಿಯಾದ್ದು ಪುನೆಟ್ ಅನುಭವಿಯಾದುಲ್ಲರು. ಅವೇ ರೀತಿ ಮಾತಾ ಸಮಯಡ್ಲ ವಾಣಿದ ಜೊತೆ ಜೊತೆ ಮನಸ್ಸ ಸೇವೆ ಸ್ವತವಾದವಡು. ಮನಸ್ಸ ಸೇವೆ ಪಂಡ ಪ್ರತಿ ಸಮಯ ಸರ್ವ ಆತ್ಮದ ಪ್ರತಿ ಸ್ವತಃ ಶುಭ ಭಾವನೆ ಬೊಕ್ಕ ಶುಭ ಕಾಮನೆದ ಶುದ್ಧ ವೈಬ್ರೇಷನ್ ನಿಖಲಿಗೆ ಅಂಚೆನೆ ಬೇತಕ್ಲಿಗೆ ಅನುಭವ ಅವಡು. ಮನಸ್ಸರ್ದು ಪ್ರತಿ ಸಮಯ ಸರ್ವ ಆತ್ಮದ ಪ್ರತಿ ಆಶೀರ್ವಾದಲು ಪಿದೈ ಬರಂದುಪ್ಪಡು. ಅಂಚನೆ ಮನಸ್ಸ ಸೇವೆ ಮಲ್ಪುನೆರ್ದವರ ವಾಣಿದ ಶಕ್ತಿ ಜಮಾ ಆಪುಂಡು. ಬೊಕ್ಕ ಈ ಮನಸ್ಸ ಸೇವೆದ ಶಕ್ತಿಶಾಲಿ ಸೇವೆ ಸಹಜವಾದ ಸಫಲತಾ ಮೂರ್ತಿಯಾದ ಮಲ್ಪುಂಡು. ಸ್ಲೋಗನ್ ನಿಕ್ಲ್ನ ಪ್ರತಿ ಚಲನೆರ್ದು ಬಾಬನ ಪುದರ್ನು ಪ್ರಸಿದ್ಧ ಮಲ್ಪುನಂಚೆನಕುಲೆ ಸತ್ಯ ಸತ್ಯ ಈಶ್ವರ್ಯ ಸೇವಾಧಾರಿಯಾದುಲ್ಲೆರು. ಅಚ್ಚ ಓಂ ಶಾಂತಿ.